ಕಾಲೇಜು ಪ್ರಾಂಶುಪಾಲ ದೈಹಿಕ ಶಿಕ್ಷಕರು ಮಿತ್ರ ಮೇಡಮ್ ಮನಸ್ಸಾದ ಚೂರು ಕಣ್ಣು ಕೊರು ಜಾಸ್ತಿ ಯಾರು ಕಾಲೇಜ್ ಕೊನಾಗ ಮಧ್ಯಾಹ್ನದ ಕ್ಲಾಸ್ ಸಭೆ ಸಮಾರಂಭ ಚೂರು ನಿದ್ರೆ ಜಾಸ್ತಿ ಬರ್ತದೆ ಅಂಡ ಯಾನು ಕಾಲೇಜ್ ಕೊನಾಗ ಈ ಒಂದು ಪರಿಸರ ದೂರ ತಿಳ್ಕೊಂಡಿದ್ದಾನೆ ತೊಳುಟು ಒಂಜಿ ಕಾರ್ಯಕ್ರಮ ಹಾಕೊಂಡು ಈತ ಜೋಗ್ಲೇನ ಒಟ್ಟು ಸೇರಾವೇರು ಈತ ಕೊರ್ಲದ ಒಂಜಿ ಶೃಂಗಾರ ಮತ್ತು ನಂಚಿನ ಒಂಜಿ ಮತ್ತರ್ಮೆ ಕೊರ್ಲೋಡು ಒಂಜಿ ತುಳುಟು ಪಾತ್ರೆ ಒಂದು ಹೊರ ಯೋಚನೆ ಮಲ್ಪುನಲ್ಲ ಒಂಜಿ ಸಾಧ್ಯತೆ ಇಚ್ಚಾನೆ ಅಂಡ ನಮ್ಮ ಪಾಶ್ಚಾತ್ಯನ ಕಳೆಯೊಂದು ಎಂಕಲ್ನ ಪೆರ್ಮೆದ ಎಂಕಲ್ನ ಒಂಜಿ ಸಂಪತ್ತಾಯ ನಂಚಿನ ಥೌಳವ ಸಂಸ್ಕೃತಿನ ನಮ್ಮ ಇತ್ತೆ ಒಂದೊಂದೇ ಅವೇನು ಅನುಸರಿಸ ಒಂದು ಬರಂದಿಲ್ಲ ಪಾಲನೆ ಮಂತದ್ದು ಬರಂದಿಲ್ಲ ಐತ ಒಂಜಿ ಮಲ್ಲ ಒಂಜಿ ಬೇರೆಡು ಎದುರು ಪೋಯಿನಾಗಲು ಇನ್ನು ಜೈತುಳುನಾಡು ಸಂಘಟನೆ ಅಂಚೆ ಶುರುಕಾದೆ ಅಂದ್ರೆ ಜೈತುಳುನಾಡು ಸಂಘಟನೆಗಳ ಕಾಲೇಜದ ಆಡಳಿತ ಮಂಡಳಿ ಪ್ರಾಂಶುಪಾಲರಿಗೆ ಮಾತ್ರ ಒಂಜಿ ಸೊಲ್ಮೆಲೆನ್ಸ್ ಅಂತ ಬೆಂಚಿನ ಕರ್ಜು ಮಂತ್ರ ಅಂಚನೆ ಬರೋಡ ಅಂಡ ಇಲ್ಲಿ ಭಾರಿ ಗೊಂದಲ ಹಿಡಿಯುತ್ತೆ ಬರೋಡ ಮುಜಿ ಸರಿ ಉದಯ ಮುಂಜಾನೆಗೆ ಫೋನ್ ಮಾಡ್ತಾರೆ ದಯಪಟ್ಟ ಕೆಲವು ಸರಿ ದಾದಾಪಂಡು ಪಂಡ ಯಾರು ಉಡುಪಿಡ್ದು ಬರ್ತದೆ ಎಂಕಲ್ ಅಂತ ಬಿಸಿ ಶೆಡ್ಯೂಲ್ ಡಿಪೋ ಯಾರು ಪ್ರಾಕ್ಟೀಸಿಂಗ್ ಡಾಕ್ಟರ್ ಆಗಿರ್ತಾರೆ ಬೊಕ್ಕ ಮೂರು ಭತ್ತದ ತೂನಾಗ ಒಂದು 10 ಜನ ಹುಲ್ಲು ದಿಪ್ಪೇರು ಕೆಲವರು ಆಸಕ್ತಿ ಪೂಜೆ ಕಾರ್ಯಕ್ರಮ ಕೆಲವರು ಒತ್ತಡ ಮಲ್ಪುನ ಸಿಚುವೇಶನ್ ಲೆಕ್ಕ ಅಪ್ಪ ಇಂಟ್ಲೆಗ ಆತ ದೂರಾಡ್ದು ಬರ್ತದೆ ಒತ್ತಡ ನೀವು ಒಬ್ಬನ ಬೊಡ್ಸಿತ್ತಿಂದ ಅಲ್ಝೀಮರ್ಸ್ ಡಿಸೀಸ್ ಪಂಡದಂಚಿ ಕಾಯಿಲೆ ಉಂಟು ಸಾಧಾರಣ ಎಂಕಲ್ನ ಸುತ್ತಮುತ್ತ ಉಳ್ಳೆ ಇಂಚಪ್ಪ ವರ್ಷದ ಕಾಯಿಲೆ ಬರ್ತನಾಕು ಸೀಕು ಬರ್ತನಾಕು ಜಾಸ್ತಿ ಇದೆ ದಾದ ಪಂಡ ಪ್ರಾಯ ಲೆಕ್ಕ ಮದತ್ತು ಹೋಗ್ಬೋದು ಮದತ್ತು ಹೋದು ಕಡೆಗೆ ನಿತ್ಯದ ಕರ್ಮ ಅಲ್ಲ ಅಕ್ಲಿಗೆ ಏರ್ನೆಲ್ಲ ಪರಿಚಯ ತಿಕ್ಕುದು ಏರ್ಲ ಗೊತ್ತಾಗ್ತದೆ ಇಲ್ಲದಕ್ಕಲ್ಲ ಅಂತ ನಮ್ಮ ಅಲ್ಪ ನಮ್ಮದು ಒಂದು ಉಲ್ಲ ಈ ಆಲ್ಝೀಮರ್ಸ್ ಕಾಯಿಲೆ ಇಂಚಪ್ಪ ವರ್ಷ ಜಾಸ್ತಿ ಆಗುದುಂಟು ಅವಕ್ಕೆ ಮರ್ದಿಚ್ಚು ವಿಶ್ವ WHO ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ಈ ಕಾಯಿಲೆಗೆ ಒಂದು ಮದ್ದು ಮಲ್ಪೋಡು ಅಂಡದು ಭಾರಿ ಹೊರಬಾಟ ಮಲ್ತಂದಿದೆ ಅಂಡ್ ಅವೊಂದಿಚ್ಚಿ ಒಂದು ರಿಸರ್ಚ್ ಮಲ್ತು ತೂನಾಗ ಮುಂದೆ ಪರಿಸ್ಥಿತಿ ಮದ್ದು ಇಜ್ಜಂದನ ವ್ಯವಸ್ಥೆ ತುಂಬಿಕೊಂಡ ನನ್ನ ಒಂದು 5 ವರ್ಷ ಕಳೆದಾಗ ಈ ಒಂಜಿ ವಿಶ್ವಡ್ ಭಾರಿ ಜನ ಆಲ್ಝೀಮರ್ಸ್ ಕಾಯಿಲೆ ಸಫರ್ ಆಪುನಂಜಿ ಭಂಗ ಬರ್ಪುನಂಚಿನ ಪರಿಸ್ಥಿತಿ ಬರ್ಪುನ ಸಾಧ್ಯತೆ ಉಂಟು ಮನ್ಪುನ ಒಂಜಿ ರಿಸರ್ಚ್ದ ರಿಪೋರ್ಟ್ ಬರ್ತದೆ ಪಂಡ ನಮ್ಮನೆ ಇತ್ತ ಭಾರತದ ಪರಿಸ್ಥಿತಿ ಹೆಚ್ಚು ಉಂಟು ಪಂಡ ನಮ್ಮ ಪ್ರಧಾನಮಂತ್ರಿ ವೇಪಲಾಲ್ ಪಂಪೇರು ನಮ್ಮನ ಒಂಜಿ ಯುವ ಜನಕಲ ದಿಂಚಿನಂಚಿನ ಒಂಜಿ ಸಶಕ್ತ ಇತ್ತ ಭಾರತ ಎಂಬುಲ್ಲ ಆಂಡ ಮುಂದೆ ಒಂಜಿ 5 ವರ್ಷ ಪೋನಾಗ ನಮ್ಮ ಮಾತ ಪರಬೇರಾದ ಈ ಒಂಜಿ ಇಮ್ಮಿ ಜಪಾನ್ ಆ ಸ್ಥಿತಿ ಉಂಟು ಪಂಡ ಪ್ರಾಯ ಆತ ನಕಲು ಪರಬೇರ ನಕಲು ಜಾಸ್ತಿ ಇಪ್ಪುವೇರು ಸುತ್ತಮುತ್ತ ಮಾತ ಒಂದು ರಿಟೈರ್ಡ್ ಏಜೆಂಟ್ ಅಂತ ಇಪ್ಪುವೇರು ಅಂಡ ಮಾತ್ರ ಎಲ್ಲ ಮೆಮೊರಿ ಕೈ ಕೊಟ್ಟಿಟ್ಕೊಂಡು ಇತ್ತನೆ ನಮ್ಮ ತುಂಡ ಇಂಕಲ್ನ ಅಜ್ಜರಿಗೆ ಇತ್ತಿನ ಮೆಮೊರಿ ಎಂಕ್ಲೆಗಿಚ್ಚಿ ಜೋಕ್ಲೆಗ ಒಂದ ಸಮಯ ಪನ್ನಾಗ ಅನುಭವ ಬರ್ಕೊಂಡು ಮೆಮೊರಿ ಪವರ್ ಭಾರಿ ಕಮ್ಮಿ ಇಂಕ್ಲೆಗ ಮದತ್ತು ಹೋಗ್ಕೊಂಡು ವ್ಯಕ್ತಿಲ ಸಮೇತ ಮುಖ ಪರಿಚಯ ಸಮೇತ ಇಂಗ್ಲೆಗ್ ಒಂದು 2 ವರ್ಷ ಪಿರಾವನ್ನ ಇಂಗ್ಲೆಗ್ ಇಮಿಡಿಯೇಟ್ ಕ್ಯಾಚ್ ಮಾಡ್ತಾರೆ ಸೊ ಇಂಚಿನ ಒಂಜಿ ಕಾಯಿಲೆ ಉಂಟು ಒಂದು ಡೆವಲಪ್ ಆಗುಂಟು ಈ ಸಂದರ್ಭಡ್ ಬೇತೆಲ್ಲ ರಿಸರ್ಚ್ ಆದ ತೂನಾಗ ಈ ಆಲ್ಝೀಮರ್ಸ್ ಕಾಯಿಲೆಗೆ ನಮ್ಮ ಉರುಪೆಲ್ ಅರಿತ ಹುಟ್ಟುದನ ಅರಿತ ಬಿಡೆಯಿಡ ತೌಡು ಪಡೆದು ನಮ್ಮ ಇತ್ತದಾದ ಮಾರ್ಕೆಟೆಡ್ ಪೂರ ಪಾಲಿಶ್ ಆತನ ಬರ್ತದೆ ಒಳ್ಳೆ ಪಾಲಿಶ್ ಆದ ತೂನಾಗ ಭಾರಿ ಅಟ್ರಾಕ್ಟಿವ್ ಇಟ್ಕೊಂಡು ಡಬಲ್ ಪಾಲಿಶ್ ಟ್ರಿಪಲ್ ಪಾಲಿಶ್ ಅಂತ ಪ್ಯಾಕ್ ಮಾಡಿದ್ದು ಅವೇನು ಏರ್ ಟೈಟ್ ಸೀಲ್ ಮತ್ತು ಗೊತ್ತು ನಂಚಿನ ದುಂಬುದಾರಿ ಅವತ್ತು ಹುಟ್ಟುದು ಬಾರನ್ನು ಬೈಪಾದ ಹುಟ್ಟುದು ಅಂತ ನಂಚಿನಾರಿ ಆ ಶೆಲ್ ಆ ಪಿದೈದ ತೌಡದ ಅಂಶಡ್ ಆಲ್ಝೀಮರ್ಸ್ನ ತಡೆಪು ನಂಚಿನ ಒಂಜಿ ಅಂಶ ಉಂಟು ಏಳು ಅಂಚಿನ ಅರಿನ ಸೇವನೆ ಮಾಡ್ತೀವಿ ನಿತ್ಯ ತಿಂತೇವೆ ಅಕ್ಲೆಗ ಆ ಕಾಯಿಲೆ ಬರ್ಪುನ ಒಂದು ಸಾಧ್ಯತೆ 80% ಕಡಿಮೆ ಹಾಕೊಂಡು ಬಂದು ನಂಚಿನಲ್ಲಿ ರಿಸರ್ಚ್ ಇದೆ ಬರ್ತದೆ
ಉರುಪೇರು ನಾನು ಒಂದೇ ಈ ಸಂದರ್ಭ ದಾಯಕ ಪಣ್ಣದಿಲ್ಲ ಪಂಡ ಒಂದು ಎಂಕಲ್ನ ಸಂಸ್ಕೃತಿಗೂ ಬೊಕ್ಕ ಎಂಕಲ್ನ ಜೀವನ ನಿಪುಣಚಿನ ಒಂದು ಸಂಬಂಧ ಪಂಡ ನಮ್ಮ ದುಂಬುದ ಸಂಸ್ಕೃತಿ ನಮ್ಮನ ದಾದ ಮಾತ ವೈಶಿಷ್ಟ್ಯಲುಂಟು ಆ ವೈಶಿಷ್ಟ್ಯలను ನಮ್ಮ ಒರಿಪ ಒಂದು ಪಾಶ್ಚಾತ್ಯದಂಚಿ ಬೋಡಾಯನೇನು ಮಾತ್ರ ತೆಕ್ಕೊಂಡು ಪ್ರತಿಯೊಂದು ಸಂಸ್ಕೃತಿలో ಒಂದೊಂದು ಎಡ್ಡೆ ತೆಕ್ಕೊಂಡು ನಮಗೂ ಬೋಡಾಯನಿ ಎಡ್ಡನ್ನೇನು ಮಾತ್ರ ಅವೇನು ತೆಕ್ಕೊಂಡು ವಿನಃ ಅಕಲ ಶ್ರೇಷ್ಠ ನಮನ ವ್ಯವಸ್ಥೆ ಸರಿ ಇಜ್ಜಿ ನಮ್ಮ ಭಾರತದ ವ್ಯವಸ್ಥೆಲೆಡ ಒಂಜಿ ಶ್ರೇಷ್ಠತೆ ಇಜ್ಜಿ ಬಂತು ನಂಚಿನ ಭಾವನೆ ನಮ್ಮ ಕೊಂಡ ಇಡೀ ವಿಶ್ವದ ಇಜ್ಜಾಂತ ನಂಚಿನ ಏತೋ ಅಮೂಲ್ಯವಾಯಿನಂಚಿನ ಮೌಲ್ಯದೇನೆಂಗಳು ಕಳೆಯ ನೋಡಾಕೊಂಡು ಒಂದು ಒಂಜಿ ವಿಷಯ ಮಾತ್ರ ಏನಪ್ಪ ಇಂಚಿನ ಏತೋ ಉಂಟು ಉದಾಹರಣೆ ಅಂಚ ಇತ್ತ ನಮಕ್ ದಾದಾಪುಂಡು ಪಂಡ ಈ ಅರಿನ ಹುಟ್ಟುದು ಅತಂದ ತೌಡದ ಅಂಶನ ಬೆಲೆ ದೆತ್ತಿಜಿಂದು ಪಂಡ ಅವು ಬೇಗ ಹಾಳಾಕೊಂಡು ಪುಟ್ಟ ಬೇಗ ಹಾಕೊಂಡು ನಮ್ಮ ಕಜ ಬಂತ ಕಜ ಎರಿ ಹೆಚ್ಚು ದಿನ ಬರ್ತದೆ ಅಂಚಾದಿತ್ತ ದಾದ ಆಗ್ತಂದ್ರೆ ವ್ಯವಹಾರ ಆಗ್ತಂದ್ರೆ ಮಾರ್ಕೆಟಿಂಗ್ ಆಗ್ತಂದ್ರೆ ಕಜ ಎರಿನ ಮಾರುಜಿ ರಾತ್ರಿ ಸುಲಭ ನಮಗೆ ತಿಕ್ಕುಜಿ ನಮ್ಮ ಫ್ರೆಶ್ ಎಡ್ಡ ಪಾಲಿಶ್ ಆಗ್ತದೆ ಆ ರೀತಿ ಇರ್ತದೆ ನಮ್ಮ ಲೈಫ್ ನಮ್ಮ ಹಾಳು ಅಂತಂದಿಲ್ಲ ಅಂಚಾದ ಪ್ರಾಚೀನವಾದ ವಿಷಯ ನೆನೆಸಿಕೊಂಡು ಅವೇನು ನಮ್ಮ ಅಳವಡಿಸಬಹುದು ಅವೇ ರೀತಿ ಸಂಪರ್ಕ ಬರ್ತು ನೆನೆಸಿದ ನಮ್ಮನ್ನ ತುಳು ಲಿಪಿತ ವಿಷಯ ಪಂಡದು ಪಂಡ್ತಾರೆ ತುಳು ಲಿಪಿಲ್ಲ ನೆಟ್ ಒಂದ ಪ್ರಾಯ ಆತನಕ್ಲೆ ಕೊಂಚ ಭಾವನೆ ಎಲ್ಲ ಬರ್ತು ದಾದ ನನ್ನ ಮತ ದಾಯಾಗ ನಮಕ್ ಒಂದು ಲಿಪಿ ಮತ್ತೆ ಕಲ್ತು ನಾಂಡು ನಮ್ಮನ್ನ ಅಂಚವಲ್ಲಿ ಬರ ಇದು ನಾನು ಅವೇನು ಶುರುಕುದನಾಗ ಭಂಗ ಅಂತ ತೋರಿಸಿದ್ರು ಅವು ಅಂಚನೆ ನಮ್ಮ ಕನ್ನಡ ಲಿಪಿ ಇಪ್ಪಡಿ ಇಂಗ್ಲಿಷ್ ಇಪ್ಪಡಿ ಪ್ರಾಯ ಬಗ್ಗೆ ಕಲ್ಪನಾಗ ಅವು ಭಂಗ ಅಂತ ತೋರಿಸಿದ್ರು ಆಯ್ತು ದಾಳ ಭಂಗ ಇತ್ತು ಜಸ್ಟ್ ಲೈಕ್ ನನ್ನೊಂಜಿ ಭಾಷೆ ನನ್ನೊಂಜಿ ಲಿಪಿ ಸೊ ಈ ನನಜಿ ವೈಜ್ಞಾನಿಕ ಅಧ್ಯಯನ ದಾದ ಕಲ್ಕೊಂಡು ಪಂಡ ಏರು ಹೊಸತು ಭಾಷೆಗಳನ್ನು ಕಲ್ತೊಂದು ಕೊಟ್ಟೇರು ಏರು ಹೊಸತು ಲಿಪಿಲೇನು ಕಲ್ತೊಂದು ಕೊಟ್ಟೇರು ಅಕ್ಲೆಗ್ ಈ ಮೆದುಳುಗೂ ಸಂಬಂಧಿಸಿನ ಆಲ್ಜಿಮರ್ಸ್ ಡಿಸೀಸ್ ಬರ್ಪುನಂಚಿನ ಸಾಧ್ಯತೆಗಳು ಕಮ್ಮಿ ಪಂಡದು ಈ ಆಲ್ಜಿಮರ್ಸ್ ಕಾಯಿಲೆ ಪಂಡದಾದ ಬ್ರೈನ್ ಸೆಲ್ಸ್ ಡೆತ್ ಆಗ್ತದೆ ಪಂಡದು ಇಂಕಲ್ನ ಮೆದುಳುಡು ಕೋಟ್ಯಾಂತರ ಸೂಕ್ಷ್ಮ ನ್ಯೂರಾನ್ಸ್ ಬಂತ ಈ ಸೆಲ್ಸ್ ಇರುವ ಈ ಸೆಲ್ಸ್ ಸೈ ಒಂದು ಬರ್ತದೆ ಆ ಭಾಗದ ನ್ಯೂರಾನ್ ಸೈಪುಂಡು ಆ ಭಾಗದ ಬೇರೆ ನಮ್ಮನ್ನು ಕೈಕೊಳ್ತದೆ ಒರಿಯಾಗಿ ಎದುರುಡಾವು ಒರಿಯಾಗಿ ಪಿರಡಾವು ಒರಿಯಾಗಿ ನಡುಟಾವು ಸಾಮಾನ್ಯವಾದ ಮೆಮೊರಿ ಕಲ್ಪನೆಗೂ ಸ್ವರೂಪ ಅಫೆಕ್ಟ್ ಹಾಕೊಂಡು ಅಂಚ ಈ ವೈಜ್ಞಾನಿಕ ಅಧ್ಯಯನದ ದಾದ ಬಂದ್ಕೊಂಡು ಹೊಸತು ಲಿಪಿ ಕಲ್ಪನಾಕಲು ಹೊಸತು ಭಾಷೆ ಕಲ್ಪನಾಕಲು ದಿನಕ್ಕೊಂದು ಹೊಸತು ರೋಡ್ ಪೋಯಿನಾಕಲು ಅಕ್ಲೆಗೆ ಆಲ್ಜಿಮರ್ಸ್ ಬರ್ಪುನ ಸಾಧ್ಯತೆ ಜಾಸ್ತಿ ಕಡಿಮೆ ಪಂಡದು ಅಂಚ ನಮ್ಮ ಇತ್ತ ಉದಾಹರಣೆಗೆ ಇಂಜಿನಿಯರ್ಸ್ ಅಪ್ಪ ಏನ್ಸಿನ ಕಾಂಡ ಲಕ್ಕನು ಎಂಕಲ್ನ ರುಟೀನ್ ಬೇಲೆ ಮಲ್ಕೊಂಡು ಆಫೀಸಿಗೆ ಹೋಗ್ಕೊಂಡು ಬೇರೆ ಬರ್ಕೊಂಡು ಚಕ್ರದ ಲೆಕ್ಕ ಮೆಷಿನ್ದ ಲೆಕ್ಕ ಜೀವನ ತಿಳ್ಕೊಂಡಿರ್ತು ಎಂಕಲ್ನ ಎಕ್ಸ್ಪೋಜರ್ ದಾಲೈತಿ ಎಂಕಲ್ ವಿದೇಶ ಪ್ರಪಂಚಕ್ಕೆ ಓಪನ್ ಹಾಕೊಂಡು ಬಜಿ ಒಂದೇ ಅಂಶ ಅಪ್ಪಾಗ ಎಂಕಲ್ನ ಬ್ರೈನ್ ಸೆಲ್ಸ್ ಎಲ್ಲ ಒಂದೊಂದು ಡೆತ್ ಆಗೋದು ಬರ್ಕೊಂಡು ಅಂಚಾದ ಒಕ್ಕೊಂದು ವಿಶೇಷದಾದ ಪಂಡ ಇತ್ತ ಈ ಜೋಕುಲ್ ಬರ್ತದ ಪಾತೆರಿಯರು ಮಕ್ಕಳಿಗೆ ಮುಂದೆ ಜೋಕುಲ್ ಆಯ್ತು ಮನಸ್ಸು ತವಲಾಯಿ ತುಳುಟು ಬತ್ತ ಪಾತೆರ್ನಾಗ ಎಂಕ್ಲಗೊಂತ ಗರ್ವ ಜಾಸ್ತಿ ಇಟ್ಕೊಂಡು ಖುಷಿ ಜಾಸ್ತಿ ಇಟ್ಕೊಂಡು ಆತ್ಮವಿಶ್ವಾಸ ಜಾಸ್ತಿ ಇಟ್ಕೊಂಡು ಅವೇ ಬರ್ತದೀನಿ ಇಂಗ್ಲಿಷ್ ಒಂದೇನು ಮಲ್ಪದೆ ಅಂದ್ಕೊಂಡ ಒಂದೇ ಇತ್ತ ಜೋಕ್ಲೆದು ಮನಸ್ಸಿಗೊಂತ ಅಳುಕು ಇಟ್ಕೊಂಡು ಬೋಡಿಗೆ ಇಟ್ಕೊಂಡು ಮಾತನ್ನ ಎದುರು ಮಲ್ಕೊಡತ್ತ ಅತನಗ ಪ್ರಿಪರೇಷನ್ ಜಾಸ್ತಿ ಇಟ್ಕೊಂಡು ತಯಾರಿ ಹೆಚ್ಚಿಟ್ಕೊಂಡು ಅತನಗ ಈ ಬೌದ್ಧಿಕ ವಿಕಸನ ನಮ್ಮ ಭಾಷೆಗೆ ನಮ್ಮ ಮಂತೊಂದು ಹೋಯ್ತಾನೆ ನಮ್ಮ ನ್ಯೂರಾನ್ಸ್ ಸೆಲ್ಸ್ ಆಕ್ಟಿವೇಶನ್ ಜಾಸ್ತಿ ಆಗೋದು ನಮ್ಮ ಭಾಷೆಯ ಯೋಚನೆ ಮಲ್ಪನಾಗ ಒಂದು ವಿಶ್ವದ ಮಾತ ವಿದ್ವಾಂಸರು ಬಂಡಿನಂಚಿನ ವಿಷಯ ಅಂಚಾದ ನನ್ನ ಮೋಕ್ಯದ ಮಾತ ಜೋಕ್ಲೆಗೆ ಬಂತು ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ಕಲ್ಪನೆಯನ್ನು ದಾದ ಒಂದು ಅವೇನು ನಮ್ಮ ಮೂಲವಾದ ಒಂದು ಕೋಯ ಅಂತ ಪಂಡನಾಂಡ ನಮಕ್ ಏಪಲ ಯಶಸ್ಸಿಗೆ ಸಾಧಿ ಜಾಸ್ತಿ ಒಂದು ಪ್ರತಿಯೊಂದು ದೇಶದ ಪ್ರತಿಯೊಂದು ದೇಶದ ಇತ್ತಿನಂಚಿನ ಪ್ರತಿಯೊಂದು ಜನಾಂಗದಕ್ಕೆಲ್ಲ ಇನಿ ಅಕಲಕಲ್ನ ಸಂಸ್ಕೃತಿನ ಅವು ಜೆನೆಟಿಕಲಿ ಜೀನ್ಸ್ ಕಲ್ಪನೆ ಮೈಟ್ ಬೆಳವಣಿಗೆ ಅದು ಬರೋದಿಟ್ಕೊಂಡು ಅದನ್ನು ಹೊರತು ನೋಡಿಕೊಂಡದ್ದು ಬೊಂಬಾಟ ಮತ್ತೊಂದಿಲ್ಲ ನಮ್ಮಲ್ಲ ಆ ಸಾಧನೆಗಳು ಪಿರ ಜಾಗದಲ್ಲಿ ಪಡೆದು ಯಾನೆ ಇಕ್ಕಳ ಮಾತಾಡಿದ ಕೇಂದ್ರನ್ನು ಅಂಚನೆ ಈ ತುಳು ಲಿಪಿ ಬಂದು ನಾವು ಎಷ್ಟೋ ಸರಿ ನಮ್ಮ ಮನಸ್ಸಿಗೆ ಬರ್ಕೊಂಡು ಒಂದು ಇಡಮುಟ್ಟ ಇಜ್ಜಾಂಡು ಬಾರಿ ಕರಿತನಕಲ್ಲ ಸಮಾಜದ ಎದುರಿತನಕಲ್ಲ ಬಂತು ನೋಡು ತುಳುಕು ಲಿಪಿ ಮರಳಿ ರೆಡಿ ಮಾಡ್ತೀರು ಬಂದದ್ದು ಅಂಚತ್ತು
ನಿಕ್ಲೆಗ್ ಮಾತ್ರ ಸ್ಪಷ್ಟವಾದ ಗೊತ್ತಿಕೊಡು ಪುರಾತನವಾಯಿನಂಚಿನ ಲಿಪಿ ಬ್ರಾಹ್ಮಿ ಪಂಡ ಕ್ರಿಸ್ತ ಪೂರ್ವ ಇನ್ನಿಡ್ದು 2500 ವರ್ಷದ ಪಿರಾವು ಸಾಧಾರಣ ಅಪದ ಇತ್ತು ನಮ್ಮಲ್ಲಿ ಬ್ರಾಹ್ಮಿ ಭಾಷೆ ಬ್ರಾಹ್ಮಿ ಲಿಪಿ ಸಾಮಾನ್ಯವಾದ ಅಶೋಕ ಚಕ್ರವರ್ತಿ ಕ್ರಿಸ್ತ ಪೂರ್ವ ಪಂಡ 2000 ವರ್ಷದ್ದು ಕೂಡ ದುಂಬು 300 ವರ್ಷದ ದುಂಬು ಅಶೋಕ ಚಕ್ರವರ್ತಿನ ಕಾಲದ ಶಿಲಾಶಾಸನದ ತಿಕ್ಕುನು ಬ್ರಾಹ್ಮಿ ಲಿಪಿ ಇತ್ತು. ಸೊ ಆ ಲಿಪಿದ ಮೂಲ ಅವೇಡ್ದು ಲಿಪಿಡ್ದು ಎಂಗ್ಲೆನ ಅನುಕೂಲದ ಬೋಡಾಯ್ಲೆಕ್ಕ ಬದಲಾವಣೆಲಾದ ಒಂತೆ ತುಂಡ ಬ್ರಾಹ್ಮಿಗೆ 5 ಸಾಮ್ಯತೆ ಉಂಟು. ಬದಲಾವಣೆಲಾದ ನಮ್ಮ ದಕ್ಷಿಣ ಭಾರತದ ಗ್ರಂಥಲಿಪಿ ಬಂಪುನಂಚಿನ ಒಂಜಿ ಅಳವಡಿಕೆ ಅದು ಆ ಗ್ರಂಥಲಿಪಿ ಹಿಡಿದು ಇನ್ನು ತುಳು ಲಿಪಿ ಬಂಪುನಂಚಿನ 2000 ವರ್ಷದ ಪಿರಾವುಪ್ಪು ಅಪಗ ಬಂಪುನಂಚಿನ ಲಿಪಿ ಉಂಟು. ಅವಿಡ್ದು ಒಕ್ಕ ತುಳು ಲಿಪಿನ ಮೂಲದಿ ಒಂದು ತುಳು ಮಲಯಾಳಂ ಲಿಪಿ ಪಂಡಿತ ಇನ್ನು ಮಲಯಾಳಂದಾಗಲೇ ದಾದ ಲಿಪಿನ ಬಳಸೋದಿಲ್ಲ ಅವು ಅಕ್ಲೆ ಮುನ್ಪಡ್ದು ಪೋಯಿನಂಚಿನ ಲಿಪಿ ಅವು ಎಂಗಲ್ನ ತಾಕತ್ತು ಎಂಗಲ್ನ ಪೆರ್ಮೆ ತುಳು ಮಲಯಾಳಂ ಇತ್ತ ಸಾಹಿತ್ಯ ಗೊತ್ತುಂಡ ತುಳು ಮಲಯಾಳಂ ಲಿಪಿ ಮಲಯಾಳಂ ಲಿಪಿ ಅವೇ ರೀತಿ ಉತ್ತರ ಕರ್ನಾಟಕ ಭಾಗದ ತುಳು ತಿಗಳಾರಿ ಲಿಪಿ ಪಂಡಿತುಂಟು. ಅವಳ ತಿಗಳಾರಿ ಲಿಪಿ ಅಂತವ ಈಗ ಬಂದಾಗ ತುಳು ತಿಗಳಾರಿ ಪಂಡ ಈ ತುಳು ಲಿಪಿ ಮೂಲ ತಿಗಳಾರಿ ಲಿಪಿ ಪಂಡಿತು ಬರ್ತದೆ. ಅಲ್ಪ ಮಾತ್ರ ಸಂಸ್ಕೃತದ ಕೆಲವು ಸಾಹಿತ್ಯದಿಂದ ಆ ತಿಗಳಾರಿ ಲಿಪಿ ಪಂಡಿತಂತಾರೆ ತುಳು ತಿಗಳಾರಿ ಬಂತೇನೆ ಅವು ಮುಲ್ಪಾಟು ಪೋಯಿನಂಚಿನ ಲಿಪಿ. ಸೊ ಇಂಚಿನ ಒಂಜಿ ಲಿಪಿ ಬೇತೆ ಬೇತೆ ಕಾರಣಗಳಿಂದ ನಾಶ ಒಂದು ಬರ್ತದೆ. ನಾನು ಬಾರಿ ಫಾಸ್ಟ್ ಆದ ಈ ವಿಷಯ ಜೋಕ್ಲಿಕ್ಕೆ ದಾದಾನು ಪಂಡ 1775 ವರ್ಷದ ಮೂಲ ಬಾಸೆಲ್ ಮಿಷನ್ ಬರ್ತದೆ. ಸುಲಭ ಬ್ರಿಟಿಷರ ದುಂಬೆ ಎಂಗ್ಲಿಗೆ ಪೋರ್ಚುಗೀಸರ ಮಕ್ಕಳು ಬರ್ತದೆ ಆಯ್ತು ಮಿಷನರೀಸ್ ಬರ್ತನಾಗ ಮೂಲು ಇಡೀ ಕರ್ನಾಟಕದ ಶುರುಕು ಪ್ರಿಂಟಿಂಗ್ ಶುರುವಾಗಿಲ್ಲ ನಮ್ಮ ಕುಡ್ಲಾಡು ಆ ಟೈಮಡು ಅಚ್ಚುಮಳೆ ಪಾಠ ಪ್ರಿಂಟ್ ಮಾಡ್ಕೊಂಡಿರ್ತೇವೆ. ಇತ್ತದ ಲೆಕ್ಕ ಸಾಫ್ಟ್ವೇರ್ ಆಯ್ತು ಕಂಪ್ಯೂಟರ್ ಇತ್ತು ಒಂದೊಂದು ಮಳೆ ಅಕ್ಷರದ ಅಚ್ಚದಿ ಮುಂದೆ ಮಾಡ್ತಾರೆ ಅವೇನು ಓದ್ತದಿಂದ ಪ್ರಿಂಟ್ ಮಾಡ್ಕೊಂಡು ನಾವು ಭಾರಿ ಭಂಗದ ಬೇರೆ ಆ ಸಂದರ್ಭಡ್ ನಮ್ಮ ತುಳುವರಿ ದುಂಬುಲ ಬುದ್ಧಿವಂತೇವೆ ಬಟ್ ನಮಗೆ ತುಳುಲ ಬರ್ಕೊಂಡು ಕನ್ನಡಲ ಬರ್ಕೊಂಡು ಕನ್ನಡದ ತುಳು ಬರ್ಕೊಂಡು ಈ ನಮ್ಮ ಬುದ್ಧಿವಂತಿಕೆಯನ್ನು ಅಕ್ಲು ತೂದು ನಮ್ಮ ಇಂಥ ತುಳುಟು ಪ್ರಿಂಟ್ ಮಾಡ್ತದ್ದು ಅಕಲ್ನ ಮೂಲ ಉದ್ದೇಶ ಧರ್ಮ ಪ್ರಚಾರ ಬೊಕ್ಕ ಅಕಲ್ನ ಉದ್ದೇಶ ಬೇಕು ಅಂಡ ಮುಂತ ಸಾಹಿತ್ಯಲೇನು ಮುಂತ ವಿಶೇಷತೆಲೇನು ಭಾರಿ ಶೋಕ ಅಧ್ಯಯನ ಮಾಡ್ತಿದ್ದೇವೆ ಭಾರಿ ಶೋಕ ರೆಕಾರ್ಡ್ ಮಾಡ್ತಿದ್ದೇವೆ ಅವು ಪೂರ ಅವಾಗ ಹೆಂಗೆ ಕನ್ನಡ ಒಂದು ವೇಳೆ ಮಾಡ್ತಂದ ತುಳುವೆಲ್ಲ ಓದಿದೇರು ಕನ್ನಡಕದಲ್ಲ ಓದಿದೇರು ಅವೇ ತುಳು ಲಿಪಿಟ್ಟು ಮಾಡ್ತಂದ ತುಳುವೇರು ಮಾತ್ರ ಓದಿದೇರು ತುಳುವೆರಡು ವಿದ್ಯಾವಂತರು ಮಾತ್ರ ಓದಬೇರು ಬಂದು ಒಂದು ಯೋಚನೆ ಬರ್ತದೆ ತುಳು ಲಿಪಿನ ಬರೀಕ್ ಪಾಡಿ ಐದು ಬೊಕ್ಕ ನಮಗೆ ಗೊತ್ತೇ ಆಯ್ತು ಈ ಸ್ವಾತಂತ್ರ್ಯ ಹೋರಾಟ ಒಂದು ಬಡಪತ್ತು ಬರ್ತಂದು ಅನುಕೂಲ ಉಳ್ಳರಿಂದ ಬಂತನಾಗ್ಲಾಗಲ ಇಲ್ಲಾಡು ಬಡಪತ್ತು ಇರ್ತದೆ ಅವಾಗದ ಪರಿಸ್ಥಿತಿ ಆಸ್ತಿ ಬದುಕು ಇತ್ತನಾಗ್ಲಾಗಲ ಬಂಗ ಇರ್ತದೆ ಅಂಚಿನ ಸಂದರ್ಭ ಏರೆಲ್ಲ ಒಂದು ಗೊತ್ತಾಯಿಸಿ ಇಂಚಿನ ಒಂದು ಲಿಪಿ ಅದಕ್ಕೆ ಸರಿದುಕೊಂಡು ಒಂದು ನಾಶ ಆದುಕೊಂಡು ಬಂದು ಅಂಚಿನ ಸಂದರ್ಭ ಅವು ಅಡಿಗೆ ಪೋಯಿನೇನು 2001 ಇಸ್ವಿಡ್ ವೆಂಕಟರಾಜ ಪುಣಿಂಚಿತ್ತಾರೆ ಅವೇನು ಕೂಡ ನಾಟಕತ್ತೆಯರು ತುಳು ಲಿಪಿಟ್ ಮಹಾಭಾರತ ರಾಮಾಯಣ ಇಂಚಿನ ಮಹಾಕಾವ್ಯದ ರಚನಾತನಂಚಿನ ಪೂರ ತಿಕ್ಕಂಡು ನಮಗೂ ಶಿಲಾಶಾಸನದ ತಿಕ್ಕಂಡು ಅಂಚಿನ ತುಳು ಲಿಪಿ ಒಂದು ಗೊತ್ತಾನಾಗ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗ ಪಂಡ ಯಾನ್ ಅಕಾಡೆಮಿಗೆ ಹೋರಲು ಬೆನ್ನಟ್ಟು ದುಂಬುದಾಗಲು ಅವೇನು ಪೂರ ಒಂದೊಂದೇನೆ ಪೆಚ್ಚಿದ ಅವನೊಂದು ಅಭಿವೃದ್ಧಿ ಮಂತ್ರಿನ ಬೇರೆಗೆ ಕೈಪಾಡಿಯರು ಇತ್ತದ ತುಳುಕು ಪಳನ್ ತುಳುಕು ಅಂತೇಳಿ ದುಂಬುದ ತುಳುಕು ಪಳನ್ ತುಳುಕು ಅನುಕೂಲ ಆದಿತ್ತನಂಚಿನ ಲಿಪಿನ ಆಧುನಿಕ ತುಳುಕು ಗೋಡಾಯಕ ಮಂತದ ನಮ್ಮ ಇತ್ತ ಒಂದು ಭಾರಿ ಸುಲಭ ಆಗ್ತಿಲ್ಲಕ ಒಂದು ತುಳು ಲಿಪಿತ ಇತ್ತ ಪರಿಷ್ಕರಣೆ ಆದ ಬೈತಂದ್ರೆ ಮತ್ತು ಜೈತುಳುನಾಡದಕ್ಕಲ್ನ ತುಳು ಲಿಪಿ ಪುಸ್ತಕಲ ಒಂದು ಐಟು ವಿವರೆಲ್ಲ ಉಂಟು ಪೊರ್ಲದ ಲಿಪಿ ಕಲ್ಪನಾ ವ್ಯವಸ್ಥೆ ಎಲ್ಲ ಉಂಟು ಅವೆಡ್ದು ಮಲ್ಲ ಅದು ಮೂಲ ಸೇರಿದನ ಮಾತ್ರ ಇಲ್ಲ ಯಾನ್ ಬಂತು ಮೂಲ ಸೇರಿದನ ಪ್ರತಿ ಒರಿಯಾಗಿಲ್ಲ ಈ ಲಿಪಿನ ಗುಳೆಪಾವನ ಜವಾಬ್ದಾರಿ ಉಂಟು ಒಂದು ಖಾಲಿ ಭಾಷಣಕ್ಕೆ ಸೀಮಿತವಾದದ್ದು ಯಾನಿಗೆ ಬಂದಾಗ ಇನ್ನು ಬರ ನಿಜವಾದ ಇನ್ನು ಮನಸ್ಸಿಚ್ಚಾಂಡಲ್ಲ ಯಾನೆ ನಾಯಿಗೆ ಬರ್ತೆ ಅಂದ್ಕೊಂಡ ಹಿಂಗೆ
ಸುಮಂತೇರು ವಿನಯರೈ ಮೇಲೆ ಸದಾಶಿವರು ಮತ್ತು ಉಳ್ಳೇರು ಗೊತ್ತಿ ಜಾಂಡ ಮಕ್ಕಳು ಇರುವರು ಉಳ್ಳೇರು ಅಕಲ್ಲ ಉದ್ಯೋಗಸ್ಥರು ವಾರದ ದಿನಟ್ಟು ಅಕಲ ಬೇಲೆಯನ್ನು ಬಿಡ್ದು ಅಕಲ ಈತ ಬೇಲೆ ಮಾಡ್ತದ್ದು ಒಂದು ಇಡೀ ತಯಾರಿ ಮಾಡ್ತದ್ದು ಒಂದು ಸುಲಭದ ಬೇಲೆ ಆಯ್ತು ಕಾಲೇಜಿಗೆ ಬರೋಡು ಆಡಳಿತ ಮಂಡಳಿ ಅಕಲ ಮೀಟಿಂಗ್ ಆಗೋಡು ಪ್ರಿನ್ಸಿಪಲ್ ಮಾತಾಡೋಡು ಒಂದು ಪೂರ ಮಂತದ ತಯಾರಿ ಮನ್ಪುನ ಅಕಲ ಈತ ಪೂರ ಮನ್ಪುನಾಗ ಯಾನೊಂಜಿ ರಪ್ಪ ಬರ್ತದಂಜಿ ಪೂವಂದಿತ್ತನ್ನ ತಪ್ಪ ಪೂಜಾ ಮನ್ಪುನ ಒಂಜಿ ತಪ್ಪು ಪ್ರಜ್ಞೆ ಅದನ್ನ ಎನ್ನ ಜವಾಬ್ದಾರಿ ಪಂಪುನ ಎಂದು ಲಕ್ಕದ್ಕೊಂಡು ಐಟಿಯನ್ನು ಕೂಡ ಇಡೀ ಬದುಕಲ್ಲೇ ಬರ್ತೇನೆ ಆ್ಯಕ್ಚುಲಿ ಒಂದು ಈ ಸೂಕ್ಷ್ಮ ಮಾತೆಲ್ಲ ಬರ್ತದೆ ಇತ್ತೆ ನಮದು ಪ್ರಾರ್ಥನೆ ಮಾಡ್ತೇವೆ ಒಂದು ಬಾರಿ ಶೋಕದ ಪ್ರಾರ್ಥನೆ ಬೊರ್ಲುಡು ಪಂಡೇರು ಅಂಡ ಇಂಚಿನ ಯಾನ ಸುಮಾರು ಫಂಕ್ಷನ್ಗೆ ಸುಮಾರು ಕಜ್ಜಲಿಗೆ போய் ನಾನು ತುಯ್ಯ ಯಾನ ಎಂಕಲ್ನ ಪ್ರಾರ್ಥನೆಯಲ್ಲಿ ಸಾಧಾರಣ ಒಂಜೇ ಲೆಕ್ಕ ಒಂಜಿ 4 ಪದ್ಯಲು ಉಂಟು ನಾಯಕ ಜೋಗುಲು ಅಂತ ಜಾಸ್ತಿ ಪದ್ಯಗಳನ್ನು ಬರೆಯರ ಬಲ್ಲಿ ಗಣಪತಿನ ಬಗ್ಗೆ ಗೊತ್ತುಂಟು ನಮಗೂ ಹನುಮಂತ ದೇವರಿಗೆ ಗೊತ್ತುಂಟು ಶ್ರೀರಾಮಚಂದ್ರನ ಬಗ್ಗೆ ಗೊತ್ತುಂಟು ನಮ್ಮ ನಾಯಕ ಮಲ್ಪರದಲ್ಲಿ ಬರಲಿ ಅಂಚಿನ ಒಂಜಿ ಸಾಹಿತ್ಯ ಎಲ್ಲೆಲ್ಲೇ ಸೃಷ್ಟಿ ಮಲ್ಪಲೆ ಎಲ್ಲೆಲ್ಲೇ ಕಥೆಗಳು ಬರೆಯಲೆ ನಿಖಲ್ನ ಊರದ ವಿಷಯಗಳನ್ನು ಬರೆಯಲೆ ನಿಖಲಿತ್ತು ಒಂಜಿ 50-80 ಜನ ಇತ್ತಂದ ಅಟೊಂಜಿ 3 ಜನ ಅಂಡಲ್ಲ ಎಟ್ಟೆ ಸಾಹಿತ್ಯ ಪೇರು ಮುಲ್ಕಿ ವಿಜಯ ಕಾಲೇಜು ಇತಿಹಾಸ ಪ್ರಸಿದ್ಧ ಉಂಟು ಮುಲ್ಪ ಇತಿಹಾಸ ಅಧ್ಯಯನ ಮಾಡ್ತಿದ್ದ ಸುಮಾರು ಪುಸ್ತಕಗಳನ್ನೇ ಅನ್ಸುತ್ತೆ ಮುಲ್ಪ ಬಾರಿ ಎಡ್ಡ ಲೈಬ್ರರಿ ಉಂಡು ಎನ್ನ ಗಮನ ಉಂಟು ಎಂಗ್ಲಿಗೆ ಅಲ್ಪ ಲೈಬ್ರರಿಗೆ ಹೋದ ತುಂಡ ಭಾರಿ ಇತಿಹಾಸದ ಸಾಹಿತ್ಯ ತೆಕ್ಕೊಂಡು ಅವೇನು ತೂಲೆ ಅವೇನು ತರ್ಜುಮೆ ಮಾಡ್ತಲೆ ತುಳು ಭಾಷೆ ಬರಲೆ ಓದನ ಮಾರ್ಗದಕ್ಕೂನ ಜಾಬ್ ಮಲ್ಪುನ ಉದ್ಯೋಗಗಾದ ಮಲ್ಪುನ ಮಾತಲ್ಲ ಉಂಟು ಆಂಡ ದಿನಕ್ಕೂ ಒಂಜಿ ಅಂಗ ಒಂದ ಬರ್ತನು ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆಗೆ ಬೇಲೆ ಒಂದು ಯಾನ ಜೋಕುಲೆಡ ನಿರೀಕ್ಷೆ ಮಲ್ಪುನಂಚಿನ ವಿಷಯ ನಮ್ಮಡ ಉಂಡು ಸಂಪತ್ತು ಉಂಡು ಲೈಬ್ರರಿ ಉಂಡು ಮುಲ್ಕಿ ವಿಜಯ ಕಾಲೇಜ್ ಮಲ್ಪುನಂಚಿನ ಶ್ರೇಷ್ಠ ಕಾಲೇಜ್ ಇಟ್ಟ ಉಳ್ಳಾರ ನಿಂಕುಲು ಮುಲ್ಪದ ಸುಮಾರು ಅಧ್ಯಾಪಕರನ್ನಾಗಲೇ ಬರೆತಿನ ಪುಸ್ತಕಗಳ ಜ್ಞಾನದ ಕೆಲವು ತೂತೆ ಅಂಚಾದ ನಮ್ಮ ಮತ್ತೆ ಸಾಹಿತ್ಯ ಕೃಷಿ ಮನ್ಕೊಡು ತುಳು ಸಾಹಿತ್ಯ ಕೃಷಿ ಮನ್ಕೊಡು ಅವಾಗ ತುಳು ಬೆಳೆ ಉಂಟು ಅಂಚನೆ ನಮ್ಮ ಲಿಪಿ ಕಲ್ಪನೆ ಆಗುತ್ತೆ ಎನ್ನ ಕಡೆ ಹಿಡಿದು ಒರಿಯ ಗಂಡಲ ಎಕ್ಸ್ಟ್ರಾ ಕಲ್ಪ ಅವಳು ಹುಡುರಿಯದು ಒಂದು ಚೈನ್ ಸಿಸ್ಟಮ್ ಉಂಟು ನಮ್ಮ ಯಾನ್ ಕಲ್ತಾರೆ ಕಲ್ಪಡು ಎನ್ನ ಇಲ್ಲದಾಗಲೇ ಎನ್ನ ಅಮ್ಮಗೆ ಇಂಟ್ರೆಸ್ಟ್ ಇಜ್ಜಿ ಎನ್ನ ಅಮ್ಮಗೆ ಅಜ್ಜಿಯಾಗ ಆಸಕ್ತಿ ಇಜ್ಜಿ ಆಸಕ್ತಿ ಬರ್ಬಲ್ಲ ತೆರಿಬಲ್ಲ ಇರ್ಬೇಕು ನಾಯಕ ಅಕ್ಲೆಲ್ಲ ಇಟ್ಟೆ ಒಂದೆರಡು ಹಾಳು ಏನೆಲ್ಲ ನಾನು ವೈಜ್ಞಾನಿಕ ಕಾರಣ ಪಂಡಲಿಕ್ಕೆ ಅಂಚ ಆ ಜವಾಬ್ದಾರಿನಲ್ಲಿ ತಂದೆ ಅವೇನು ಪಂಡದು ಯಾನು ನಿಕ್ಲಿಕ್ಕೆ ಈ ಸಂದರ್ಭನ ನಿಕ್ಲೊಂದನ್ನು ಉಪಯೋಗಿಸಾದ ನಮ್ಮ ಭಾಷಾ ಸಂಸ್ಕೃತಿಯನ್ನು ಬೆಳೆಬಾರ್ದು ಎಲ್ಲ ಇತ್ತೆ ಈ ಮೂಲಿದ್ದೆ ಈತ ಮಾತ ಟೀಚರ್ ನಕ್ಲಿಗೆ ಕಾರ್ಯಕ್ರಮ ಮಂತಂದಲ್ಲಿ ಮಕ್ಕಳಿಗೆ ನಡೆದು ಭಾರಿ ಲಾಭ ಅವಂತ ಮೇಡಮ್ ಇದ್ದೆ ಭಾರಿ ಲಾಭ ಅವಂದ್ರೆ ಡೈರೆಕ್ಟ್ ಕಲ್ಪನಂಡ ಒಂಚೂರು ಮಕ್ಕಳು ಡೈರೆಕ್ಟ್ ಕಲ್ಪಲೆ ಬಂಡೆಲ್ಲ ಕಲ್ಪವೆ ಅದನ್ನ ಇತ್ತನೆ ಕಲ್ತಪ್ಪರೆ ಅವು ಅಂಡ ನಿಖಲ್ನ ಕರಿಕ್ಯುಲಮ್ ನಿಖಲ್ನ ಸಬ್ಜೆಕ್ಟೆಡ್ ಇಜ್ಜಾದ್ರೆ ನಿಖಲಿಗೆ ಡೈರೆಕ್ಟ್ ಕಲ್ಪ ಒಂದಿಲ್ಲ ಇದು ಒಂದು ಸೂಕ್ಷ್ಮ ಡೈರೆಕ್ಟ್ ಕಲ್ಪ ಒಂದಿಲ್ಲ ಪಂಡ ಈ ಜೋಕಲ್ನ ನಿಖಲ್ನ ಸಂಸ್ಕೃತಿನ ಕಲ್ಪಡು ಅದನ್ನ ನಿಖಲಿಗೆ ಜವಾಬ್ದಾರಿ ಉಂಟು ಮುಂದೆಯಿಂದ ನಿಖಲ್ನ ದುಂಬುದ ಜನರೇಷನ್ಗೆ ಗತೊಂದು ಕೋಡು ಪಂಚ ವಿಷಯ ಅಂಚ ಆಯ್ನಾತ್ ತುಳು ಭಾಷಾ ಸಂಸ್ಕೃತಿ ತುಳು ಭಾಷೆಗಳಲ್ಲಿ ಭಾರಿ ಮಲ್ಲ ಇತಿಹಾಸ ಉಂಟು ಪಂಚ ದ್ರಾವಿಡ ಭಾಷೆಗಳು ಮುಂಚೆ ಮುಂದೇನು ತೆರೆಯಂದ್ರ ಮಾತ್ರ ಭಂಗ ಇತ್ತು ತುಳುಕು ಸಂಬಂಧಿತ ಪುಸ್ತಕಗಳನ್ನು ನಿಖಲು ಲೈಬ್ರರಿಗೆ ಹೋದ ಕ್ರಿಯಂತ ಭಾರಿ ಅದ್ಭುತವಾದ ವಿಚಾರಗಳು ಅವು ಸ್ವಾತಂತ್ರ್ಯ ಸಂಗ್ರಾಮ ಇತ್ತು ಸ್ವಾತಂತ್ರ್ಯ ಪೂರ್ವದ ಮುಲ್ಪದ ರಾಜಕೀಯ ವ್ಯವಸ್ಥೆ ಇತ್ತು ಮುಲ್ಪದ ಆಡಳಿತ ವ್ಯವಸ್ಥೆ ಇತ್ತು ಅದ್ಭುತವಾದ ಉಂಟು ಅಂತಂದ್ರೆ ಅವು ಎಂಗ್ಲಿಗೆ ಓದಿನಾಗ ನಿಜವಾದ ಎಂಗ್ಲ ಒಂದು ಏತು ಶೋಕದ ಒಂದು ವ್ಯವಸ್ಥೆ ಇತ್ತು ಬಂತು ನಾವು ಆಯ್ತಾ ಒಲಾಯ್ಕೊಂಡ ನಮಗೆ ಗೊತ್ತಾಗ್ತದೆ ಅಂಚ ಮಾತ ಜೋಕ್ಲೆಗೆ ಅಂತ ಅನ್ಕೊಂಡು ಒಂಜಿ ವಾಕ್ಯಡ್ ನಮ್ಮ ಇತಿಹಾಸ ಸೃಷ್ಟಿ ಮನ್ಕೊಡುತ್ತ ನಮ್ಮ ಇತಿಹಾಸನ ತೆರೆಯೋಣ ನಾಯಕ ಇತಿಹಾಸನ ತೆರೆಯೋ ನೋಡು ಇತಿಹಾಸನ ತೆರೆಯೋಣ ನಮಗೂ ಗೊತ್ತಾಗ್ಬಿಟ್ಟು ನಮ್ಮನ್ನ ಶತ್ರು ಏರು ನಮ್ಮನ್ನ ಮಿತ್ರ ಏರು ನಮ್ಮ ಮನತನ ತಪ್ಪುದಾದ ನಮ್ಮ ಮನತನ ವಾ ಎಡ್ಡ ಮೇಲೆ ಇನ್ನು ಎಂಗ್ಲನ್ನು ರಕ್ಷಣೆ ಮಲ್ತೊಂದು ನಮ್ಮ ಹಿರಿಯದಾದ ತಪ್ಪು ಮಲ್ತೇರು
ಅವು ನಮಗೆ ಗೊತ್ತಾಪನು ಇತಿಹಾಸದ ತೆರಿಂದ ಮಾತ್ರ ಯಾನಾಜಿ ಡಾಕ್ಟರ್ ಅಂಡ ಹಿಂಗೆ ಇತಿಹಾಸದ ಬಗ್ಗೆ ಆಸಕ್ತಿ ಬರೆದ ಒಂದೇ ಸಿದ್ಧಾಂತ ಕಾರಣ ದಯಗೂ ಇತಿಹಾಸದ ನಮ್ಮ ತೆರೆಯೋದು ಕೊಂಡ ನಮக்கு ಭಾರಿ ವಿಷಯ ಗೋಚರ ಆಗ್ಬೋದು. ನಮ್ಮ ರಾಷ್ಟ್ರ ಕಟ್ಟು ನಕಲಿನಿ ಮಲ್ಲ ಲೀಡರ್ಸ್ ನಕಲು ಏನು ನಮ್ಮ ಈ ನರೇಂದ್ರ ಮೋದಿ ಅವರ ವಿಶ್ವ ಪ್ರಸಿದ್ಧ ಅರೆಡ ಆ ಇತಿಹಾಸದ ಇಂಚು ಜ್ಞಾನ ಇತ್ತು ನಡೆದಾದ್ರೆ ಆತ್ಮಲ್ಲ ಒಂದು ಲೀಡರ್ ಅವರ ಸಾಧ್ಯತೆ ಉಂಟು. ಇಂಚಿನ ಈಗ ನಮ್ಮ ಮನಸ್ಸಿಗೆ ದಿಯೋ ನೋಡು ಅಂಚಾದ ಒಂದು ಇತಿಹಾಸ ತೆರೆಯಂದ್ರೆ ಮಿಕ್ಕಲ್ಲ ಇತಿಹಾಸ ಸೃಷ್ಟಿ ಮಾಡಿದ್ರೆ ಮುಲ್ಕಿ ಕಾಲೇಜಿನ ಒಂಜಿ ಇನ್ನು ಐತಿಹಾಸಿಕವಾದ ಒಂದು ಮಲ್ಲ ಕಾರ್ಯಕ್ರಮ ಅಂತಂದ್ರೆ ಮುಂದೇನ ಬಹುಶಃ ಮೇಲೆ ವಿಘ್ನೇಶ್ ಭಟ್ ಯಾನ ಅರೆಗೆ ಇಡೀ ವಿಜಯ ಕಾಲೇಜ್ ತುಳುಲಿಪಿ ಗೊತ್ತಿದ್ದಾಗಲೇ ಇಜ್ಜಿ ಪಂಡಿತು ಸಂಪೂರ್ಣ ತುಳುಲಿಪಿ ಸಾಕ್ಷರತಾ ಕಾಲೇಜ್ ಅವಾರ್ಡ್ ಪಡೆದು ಎನ್ನ ಆಸೆ ಎನ್ನ ಹಾರೈಕೆ ಅವಾಗ ಗೌರವ ಅಂಚನೆ ಎನ್ನ ಎತ್ತನೈತೆ ಮಾದರೆಲ್ಲ ಸೊಲ್ಮೆ ಸಂದ ಉಂಟು ಮಾದರೆಲ್ಲ ಸೊಲ್ಮೆಲೆ ಸಂದ ನನ್ನ ಪಾತ್ರ